ಇಂಚಿನಂಚಿನ ಮಾತಾ ಬಂಧುಲೇನು ಪ್ರೀತಿ ಮೋಕೆಡೆ ಎದ್ಕೊಂದುಲೆ. ನವದುರ್ಗ ಲೇಖನ ಯಜ್ಞ ಸಮಿತಿದ ಜಿಲ್ಲಾ ಸಂಚಾಲಕರ ನಕ್ಲು ಚಂದ್ರಹಾಸರು ಶೆಟ್ರು ರಂಗೋಳಿ ಮೇರೆ ಇಡೆ ಬೈದೇರು ಆರೇನು ಮೋಕೆಡೆ ಎದ್ಕೊಂದುಲ್ಲ. ಅಂಚನೆ ಸಂಚಾಲಕರ ನಂಚಿನ ಮನೀಶ್ ರೈಕುಲು ಆರೆನ್ಲೆಂಕ್ಲು ಎದ್ಕೊಂದುಲ್ಲ. ಕೃಷ್ಣ ಶೆಟ್ಟಿ ತಾರಮ್ಮ ಮೇರ್ಲ ಸಂಚಾಲಕರು ಮೇರೆಲ್ಲ ಎದ್ಕೊಂದುಲ್ಲ. ಅಶ್ವತ್ಥಾಮ ಹೆಗ್ಡೆ ಮೇರ್ಲ ಜಿಲ್ಲಾ ಸಂಚಾಲಕರು ಪ್ರೀತಿದ ಎದ್ದು. ಸಂತೋಷ್ ಕುಮಾರ್ ಶೆಟ್ಟಿ ಸೆಡ್ಡೆ ಮೇರ್ಲ ಜಿಲ್ಲೆದ ಸಂಚಾಲಕರು ಮೇರೆಲ್ಲ ಎಂಕ್ಲು ಪ್ರೀತಿಡು ಎಂಕ್ಲ ಸಮಿತಿ ಪರವ ಧ್ಯಾನ ಎದ್ಕೊಂದುಲೆ. ನವದುರ್ಗ ಲೇಖನ ಪಂಪನಂಚಿನ ಕಾರ್ಯ ಎಂಚಿನ ದಾನ ಪಂಪನ ನಂಗೆ ಮುರಣಿ ಸಾಧಾರಣ ಅದು ತೆರಿಪಾದು ಕೊಡ್ತೇವೆ ಅಂಡ ಮುರಣಿ ಬರಂದಿನಕ್ಕಲ್ಲ ನಮ್ಮ ನೆಟ್ಟು ಸೇರಿದ ಕಾಪುದ ಮಾರಿಯಮ್ಮನ ಒಂಜಿ ಪ್ರಸಾದ ರೂಪಡು ಆ ಅಮ್ಮನೆ ಮೂಲು ಸೇರಿದಾರ ಅಂತ ಪಂಪನಂಚಿನ ರೀತಿಡು ನಮ್ಮ ಇತ್ತೆ ಒಂಜಿ ಮನಸಾರೆ ನಮ್ಮ ಒಂಜಿ ಪ್ರಾರ್ಥಿಸಿದು ಇಂದೊಂಜಿ ಕಾರ್ಯಗೂ ದುಂಬಡಿದೀಗ ನಮ್ಮ ಈ ಉಳ್ಳಾರ ವಲಯಾಗ ನಂಗೆ ಒಂಜಿ ರೆಸ್ಪಾನ್ಸಿಬಲ್ ಕೊಡ್ತೇವೆ. ಒರಿಯರಿಯಾಗ ಒಂಜೊಂಜಿ ಕೈಟ್ ಅಕ್ಲು ಕಂತು ಕೊರ್ಪುನಂಚಿನ ಒಂಜಿ ಪುಂಡಿಯಲ್ಲಿ ಏನು ಪಂಡದು ನಾವು ನಂಬೊಂದು ಆ ನಿಲಿಟ್ಟು ನಮ್ಮ ಎಡ್ಡೆಡು ಒಂಜಿ ಬೇಲೆ ಮಂತದ್ದು ನಮ್ಮ ವಲಯದ ಅಕ್ಲು ಕೊರ್ನಂಚಿನ ಒಂಜೊಂಜಿ ನಂಗೆ ಎಂಜಿನ ಬೇಲೆಯನ್ನು ಕೊಡ್ತೀರಿ ಐನು ಆ ಧರ್ಮನ ನ್ಯಾಯ ನಮ್ಮ ಒದಗಿಸುವ ಬಂದು ಒಂಜಿ ನೆಲೆಟ್ಟು ಮಾತಾರೆಲ್ಲ ಬತ್ತಿನಂಚಿನ ಪ್ರೀತಿರಿಯಾನು ಎದುಕೊಂದುಲೆ. ಜೀರ್ಣೋದ್ಧಾರ ಆದು ಹೊಸ ರೂಪು ಪಡೆಯಿನ 99 ಕೋಟಿ ರೂಪಾಯಿ ಖರ್ಚುಡು ನಿರ್ಮಾಣ ಆಯಿನ ಭವ್ಯ ಶಿಲಾಮಯ ದೇವಸ್ಥಾನ ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನ ಬೇಗೊಡೆ ಲೋಕಾರ್ಪಣೆ ಆಯರ ಉಂಡು. 2025 ಫೆಬ್ರವರಿ 25 ತಾರೀಕು ಮಾರ್ಚ್ 5 ತಾರೀಕು ಮುಟ್ಟ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಲು ನಡಪೆರ ಉಂಡು. ಇನ್ನದ ಪೂರ್ವಭಾವಿಯಾದ ದೇವಸ್ಥಾನ ಅಭಿವೃದ್ಧಿ ಸಮಿತಿ ನವದುರ್ಗ ಲೇಖನ ಯಜ್ಞ ಸಮಿತಿ ನೇತೃತ್ವಡ್ ನವದುರ್ಗ ಲೇಖನ ಯಜ್ಞ ನಡಪೆರ ಇದ್ದದು. ಇಂದಕ್ಕೆ ಉಳ್ಳಾಲ ತಾಲೂಕುದ ತಯಾರಿ ಸಭೆನು ಶುಕ್ರವಾರ ಬಯ್ಯಡು ದೇಳಕಟ್ಟೆ ಹೋಟೆಲ್ ಕಂಫರ್ಟ್ಸ್ ಇಂಡು ನಡಪಾಯರು. ಸಭೆಟು ಪಾಲ್ಪಡೆದು ಪಾತೇರ್ನ ಸಮಿತಿದ ಜಿಲ್ಲಾ ಪ್ರಧಾನ ಸಂಚಾಲಕರು ಚಂದ್ರಹಾಸ್ ಶೆಟ್ಟಿ ರಂಗೋಡಿ ಸೊನ್ಪತೊರ್ಮ ಸಾರತ ವರ್ಮನುತ ಸೊನ್ಪತೊರ್ಮ ಭಗವತ್ ಭಕ್ತರನ್ನು ಸೇರ ಒಂದು ನವದುರ್ಗ ಲೇಖನ ಯಜ್ಞ ನಡಪಾವನ ಮಹಾ ಸಂಕಲ್ಪನ ಮಲ್ತದನ್ನು ಪಂಡದು ಯಜ್ಞದ ಸಂಪೂರ್ಣ ವಿವರ ಕುರಿದು ಯಜ್ಞಡು ಮಾತೆರ್ಲ ಪಾಲ್ಪಡೆದು ಯಶಸ್ವಿ ಮತ್ತು ಕೊರಡು ಪಂಡದು ವಿನಂತಿ ಮಾಡ್ಕೊಂಡರು. ಕಾಪು ಶ್ರೀ ಮಾರಿಗುಡಿ ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿದ ನೇತೃತ್ವಡು 99 ಕೋಟಿ ರೂಪಾಯಿದ ಖರ್ಚು ವೆಚ್ಚೋಡು ಬಾರಿ ಭವ್ಯವಾಯಿನಂಚಿನ ಶಿಲಾಮಯವಾಯಿನಂಚಿನ ದೇವಸ್ಥಾನ ವಿಶೇಷವಾದ ನಿರ್ಮಾಣ ಆದುಂಡು. ಈ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಬರ್ಪಿನ 2025 ಫೆಬ್ರವರಿ 25 ತಾರೀಕು ಮಾರ್ಚ್ 5 ತಾರೀಕು ಮುಟ್ಟ ಮಾರ್ಚ್ 2 ತಾರೀಕಿಗೆ ಮಾಮ್ಮಾಯಿ ಬೊಕ್ಕ ಉಚ್ಚಂಗಿ ದೇವಿನ ಗದ್ದುಗೆ ಪ್ರಸಿದ್ಧ 5 ತಾರೀಕಿಗೆ ಬ್ರಹ್ಮ ಕಲಶಾಭಿಷೇಕ ನಡಪರೆ ಉಂಡು. ಈ ಸಂದರ್ಭದ ನಡುಟುಲ ಒಂದು ವಿಶೇಷವಾಯಿನ ಸಂಕಲ್ಪನು ಆ ಸಮಿತಿ ಮಲ್ತದಂಡು. 99 ಸಾರತ್ತ ವರ್ಮನುತ್ತ 99 ಭಗವದ್ಭಕ್ತರನ್ನು ಸೇರಿಸ ಒಂದು ನವದುರ್ಗ ಲೇಖನ ಯಜ್ಞ ಮನ್ಪಿನ ಮಹಾಸಂಕಲ್ಪ 199 ರೂಪಾಯಿನ ಕಟ್ಟದು ನೋಂದಾವಣಿ ಮಲ್ತಿನಕ್ಲೆಗೆ ಆ ಸಂಕಲ್ಪಡು ಭಾಗವಹಿಸಿನ ಅವಕಾಶ ತಿಕ್ಕೊಂದುಂಡು. ಸಂಕಲ್ಪಡು ಭಾಗವಹಿಸಿನಕ್ಲೆಗೆ ಬೋಡಾದು 2 ಪುಸ್ತಕ ಐತ ಒಟ್ಟಿಗೆ ಒಂದು ಎಲ್ಯ ಚೀಲೋನು ಸಮಿತಿ ಕಡಪಾಡ್ದು ಕೊರ್ಪುಂಡು. 2 ಪುಸ್ತಕಗಳು ಒಂಜಿ ಪುಸ್ತಕಡು ವಾರೀತಿಡು ಆ ಸಂಕಲ್ಪಡು ಭಾಗವಹಿಸಲು ಪನ್ಪಿನ ಬಗ್ಗೆ ನನಂಜಿ ಪುಸ್ತಕಡು ನವದುರ್ಗೇರಣ ಪುದರನು ಒರ್ಂಬ ಸರ್ತಿ ಪಠನ ಮಲ್ತದು ಒರ್ಂಬ ಸರ್ತಿ ಬರೆದು ಒರ್ಂಬ ದಿನ ಬರೆದು ದಿನಕ್ಕೂ ಒಂಜಿ ಮುಷ್ಟಿ ಅರಿತಲೆಕ ಕ್ಷೇತ್ರಗೂ ಸಮರ್ಪಣೆ ಮಲ್ಪರೆ. ಕ್ಷೇತ್ರಗೂ ಸಮರ್ಪಣೆ ಮಲ್ತಿನಂಚಿನ ಅರಿನು ಎಲ್ಲ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡು ದೇವೇರನ ನೈವೇದ್ಯ ಬೊಕ್ಕ ಅನ್ನ ಸಂತರ್ಪಣೆ ಉಪಯೋಗ ಮಲ್ತದು ಅಡೆ ಬರ್ಪಿನ ಲಕ್ಷಾಂತರ ಭಗವದ್ಭಕ್ತರಿಗೂ ಅನ್ನ ಪ್ರಸಾದದ ಮೂಲಕ ಸಮರ್ಪಣೆ ಆಯರುಂಡು. ಆಯ್ತು ಒಟ್ಟಿಗೆ ನಮ್ಮ ಬರೆಯಿನಂಚಿನ ಪುಸ್ತಕ ಕ್ಷೇತ್ರಗೂ ಕಡಪೂಡ್ದು
ಅಲ್ಪ ಒರ್ಮಣುತ್ತ ಸೊನ್ಪತ್ತೊರ್ಬ ಪುಸ್ತಕದ ಒಂಜಿ ಬಂಡಲ್ ಮಲ್ತದು ಸೊನ್ಪತ್ತೊರ್ಬ ಮರತ ಪೆಟ್ಟಿಗೆ ಹಿಡಿದು ಎಲ್ಲಂದ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡು ವಾಗೇಶ್ವರಿ ಪೂಜೆಯನ್ನು ಮಲ್ಪರೆ ಉಂಡು. ಐದು ಬೊಕ್ಕ ನಿರಂತರವಾದ ಪ್ರತಿ ವರ್ಷ ಮಹಾನವಮಿದ ಸಂದರ್ಭಡು ಆ ಪುಸ್ತಕ ಇತ್ತಿನ ಪೆಟ್ಟಿಗೆಲೆಗೆ ಸಾವಿರ ವರ್ಷ ಮುಟ್ಟ ಸೂರ್ಯ ಚಂದ್ರರ ಇತ್ತಿನಡೆ ಮುಟ್ಟ ನಿರಂತರವಾದ ಪ್ರತಿ ವರ್ಷಲ ವಾಗೇಶ್ವರಿ ಪೂಜೆ ನಡಪರೆ ಉಂಡು. ಅಂಚಾದ ಈ ಒಂಜಿ ಮಹತ್ ಕಾರ್ಯೋಡು ನಮ್ಮ ಹಿಂದೂ ಸಮಾಜದ ಈ ದೇಶಡುತ್ತಿನ ಪರ ದೇಶಡುತ್ತಿನ ಈ ಜಿಲ್ಲೆಡುತ್ತಿನ ಈ ರಾಜ್ಯಡುತ್ತಿನ ಮಹತ ಕ್ಷೇತ್ರದ ಭಕ್ತರು ಭಾಗವಹಿಸೋಡು ಪನ್ಪಿನ ವಿನಂತಿನ ಮಲ್ತೊಂದು ಎಲ್ಲಂದ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಗಳು ಅಂಚೆನೆ ನಮ್ಮ ದಕ್ಷಿಣ ಕನ್ನಡ ಅಂಚೆನೆ ಉಡುಪಿ ಜಿಲ್ಲೆದ ಪ್ರತಿಯೊಂಜಿ ಹಿಂದೂ ಸಮಾಜದ ಬಾಂಧವ್ಯರು ಆ ಮಹಾ ಕೈಂಕರ್ಯೋಡು ಭಾಗವಹಿಸೋಡು ಪಂಡದು ಯಾನು ವಿನಂತಿನ ಮಲ್ತೊಂದುಲ್ಲೆ. ಕ್ಷೇತ್ರದ ಕಾರ್ಮಿಕದ ಬಗ್ಗೆ ಪಣಿಯರ ಪಂಡ ಸುಮಾರು ವಿಷಯಗಳುಂಡು. ಅಲ್ಪ ನಡತಿನ ಕೆಲವು ವರ್ಷದಿಂದ ನಡತಿನ ದುಂಬು ಹಿರಿಯಾಕುಲು ನಂಗೆ ಪನ್ಪಿನಿಲ್ಲ ನಮಕ್ಕೆಂದ ಕರಿನ ಒಂಜರೆ ತಿಂಗಳು ದುಂಬು ನಡತಿನಂಚಿನ ಒಂಜಿ ವಿಷಯನು ಯಾನ್ ನಿಖಲ್ನ ಎದುರುಡು ದೀಪೆ. ನಮ್ಮ ದೇಶದ ಕ್ರಿಕೆಟ್ ತಂಡದ ನಾಯಕಿ ಸೂರ್ಯಕುಮಾರ್ ಅರ್ನ ಬೊಡದಿ ಕಾಪು ಕ್ಷೇತ್ರದ ಸಂದರ್ಭ ಕೈತಲಿತ್ತಿನಾರು ಆರು ಅರ್ನ ಬೊಡದಿನ ಊರಿಗೂ ಬತೂಪನ ಸಂದರ್ಭಡು ದೇವಸ್ಥಾನ ಜೀರ್ಣೋದ್ಧಾರ ಆ ಒಂದು ನಡೆ ಪೋದು ಬರ್ಕ ಅಂದು ಒಟ್ಟಿ ಕನ್ನಡ ಬಣ್ಣಗ 1 ಲಕ್ಷ ಕೊರ್ಪುನಿ ಪಂಡ ತೀರ್ಮಾನ ಮಲ್ತದತ್ತೇರು ಅಂಡ್ ಅಲ್ಪದ ಕ್ಷೇತ್ರದ ಮುಖ್ಯಸ್ಥರು ಇರ್ನ ದಾದಾಂಡಲ ಆಶೆ ಇತ್ತಂದಾಂಡ ಪಲ್ಲೆಂದು ಪನ್ನಗ ಮನಸ್ಸು ಎಣ್ಣಿಲೆಂದು ಪನ್ನಗ ಮನಸ್ಸು ಎಣ್ಣೀರು ಎಣ್ಣಿದು ಆರು ದೂರದ ಬೊಂಬಾಯಿಗೆ ಪೋದಿಯ ತನಕ ಆರು ನಮ್ಮ ಭಾರತ ದೇಶದ ಕ್ರಿಕೆಟ್ ತಂಡದ ನಾಯಕಿಯಾದ ಆಯ್ಕೆಯಾದುತ್ತೇರು ಅರಣ ಆಸೆಲ ಅವೇ ಆದ ತನಗೆ 5 ಬೊಕ್ಕ ಆರು 22 ಲಕ್ಷ ರೂಪಾಯಿನ ಕ್ಷೇತ್ರಗೂ ಅರ್ಪಿಸಾದೇರು ಐತ ಒಟ್ಟಿಗೆ ದೇವಿಗೆ ಗದ್ದುಗೆದ ಅವಶ್ಯಕತೆ ಉಣ್ಣದು ಗೊತ್ತಾದ ಬಣ್ಣಗ ಐಕೆ 20 ಕಿಲೋ ಬಂಗಾರು 150 ಕಿಲೋ ಬೊಳ್ಳಿದ ಅವಶ್ಯಕತೆ ಉಂಡು ತೆರೆದಾನಗ ಅಪ್ಪೆನ ಅಭಯಾಂಡ್ ನಿಕುಲು ಏಡಲ ನಟ್ಟೊಂದು ಪೋಪಿನ ಕೇನೊಂದು ಪೋಪಿನ ಅವಶ್ಯಕತೆ ಇಜ್ಜಿ ಐಕೆ ಬೊಟ್ಟಿನ ಬಂಗಾರು ದುಡ್ಡು ವ್ಯವಸ್ಥೆಯನ್ನು ಯಾನು ಭಕ್ತೆಡ ಮಲ್ಪಾವೆ ಪಂಡ ತೆರಪಾದೇರು ಕರಿನ 1 ತಿಂಗಳು ದುಂಚಿ 10 ಕಿಲೋ ಬಂಗಾರು ಗದ್ದುಗೆಗೆ ಇತೊರ್ತೆ ಬತ್ತ ಸೇರಿದ್ರೆ 100 ಕಿಲೋ ಮುಟ್ಟ ಬೊಳ್ಳಿ ಇತೊರ್ತೆ ಬತ್ತ ಸೇರಿದುಂಡು. ಪ್ರತಿ ನಿತ್ಯಲ ಭಕ್ತರು ಕ್ಷೇತ್ರಕ್ಕೆ ಬರಂದುಲ್ಲೇರು ದಾನ ಮಲ್ತೊಂದುಲ್ಲೇರು ಅಪ್ಪೆಗೆ ಬೊಳ್ಳಿ ಬಂಗಾರನ ಅರ್ಪಣೆ ಮಲ್ತೊಂದುಲ್ಲೇರು ಯಾನು ಪೊಂಜೋಳ್ಳ ವಿನಂತಿ ಮಲ್ಪುಣಿ ಅಡೆಗೆ ನಿಕುಲ್ ಕೊರ್ಪಿನ ಬಂಗಾರು ಅವು ಪವಂಡ ರೂಪೊಡೆ ಬೋಡುಂದುಜ್ಜಿ ಗ್ರಾಮದ ರೂಪೊಡೆ ಬೋಡುಂದುಜ್ಜಿ ಅಥವಾ ಮಿಲಿಗ್ರಾಮದ ರೂಪೊಡೆ ಬೋಡುಂದುಜ್ಜಿ ನಿಕುಲು ಉಪಯೋಗ ಮಲ್ತಿನ ಎಲ್ಲಿಯ ಮುಂಕುತ್ತಿ ಆಂಡಲ ನಿಕಲ ಮನಸ್ಸು ನಿಕಲ ಆಶೆನ ಪಂಡದು ದೇವಿಗೆ ಅರ್ಪಿಸಾಂಡ ನಿಕಲ ಖಂಡಿತ ಆಸೆ ನೆರವೇರುಂಡು ಪಂಡದು ಯಾನ್ ಪನಿಯರ ಇಚ್ಛೆ ಪಡೆಪೆ. ಜಿಲ್ಲಾ ಸಂಚಾಲಕರು ಮನೀಶ್ ರೈ ಅಡ್ಯಾರ್, ಕೃಷ್ಣ ಶೆಟ್ಟಿ ತಾರೆಮಾರ್, ಅಶ್ವತ್ಥಾಮ ಹೆಗ್ಡೆ, ಸಂತೋಷ್ ಕುಮಾರ್ ಶೆಟ್ಟಿ ಶೆಡ್ಡೆ ಇಂಚಿತ್ತಿ ಪ್ರಮುಖರು ಸಭೆಟು ಪಾಲ್ಪಡೆದು ಸಲಹೆ ಸೂಚನೆ ಕೊರಿಯರು. ಉಳ್ಳಾಲ ತಾಲೂಕು ಮುಖ್ಯ ಸಂಚಾಲಕರು ಹೋಟೆಲ್ ಕಂಫರ್ಟ್ಸ್ ಇನ್ ಮಾಲಕರು ಚಂದ್ರಹಾಸ್ ಶೆಟ್ಟಿ ಸಭೆ ನೆತ್ಕೊಂಡರು. ಮಹಿಳಾ ಮುಖ್ಯ ಸಂಚಾಲಕರು ಸೌಮ್ಯ ರವೀಂದ್ರ ಶೆಟ್ಟಿ ಸೊಲ್ಮೆ ಸಂದಾಯರು. ಶ್ರೀ ಹೊಸ ಮಾರಿಗುಡಿ ದೇವಸ್ಥಾನ ಕಾಪು ನವದುರ್ಗಲು ಏಕನ ಯಜ್ಞ ಸಮಿತಿಗೆ ನಾನು ಮಾಹಿತಿ ಕೊಡಲು ಚಂದ್ರಸನ್ನೆ ಕೃಷ್ಣನ್ನೇ ಸಂತೋಷನ್ನೇ ಮನೀಶನ್ನೇ ಅಶೋಕನ್ನೇ ಪೂರ ಮಕ್ಕಳಿಗೆ ನಮ್ಮ ಸಮಿತಿಯ ಪರವಾಗಿ ಹಾರ್ದಿಕ ಧನ್ಯವಾದ. ಅಂಚನೆ ಮುಂಬೈ ಸಂಚಾಲಕರಾಗಿ ಚಂದ್ರಸನ್ನಾಗಲ ಅವರು ನಾನು ಅವಕಾಶ ಕೊಡಬೇಕು ಧನ್ಯವಾದ. ಅಂಚನೆ ಭಕ್ತನ ಮಾತ್ರ ನಮ್ಮ ಸಮಿತಿಯ ಶಾಲೆಯಲ್ಲಿ ಚಂದ್ರಸನ್ಯಾಗಲ ನಮ್ಮ ಸಮಿತಿಯ ಪರವಾಗಿ ಹಾರ್ದಿಕ ಧನ್ಯವಾದ. ಅಂಚನೆ ಭಕ್ತನ ಮಾತ್ರ ನಮ್ಮ ಪದಾಧಿಕಾರಿಗಳಿಗೆ ನಮ್ಮ ಸಮಿತಿಯ ಪರವಾಗಿ ಹಾರ್ದಿಕ ಧನ್ಯವಾದ.